ಮಾತೆರೆಗಳ ಸೊಲ್ಮೆಲು. ಸಂತೋಷ್ ಟೂ ಸ್ಟಾರ್ ಐಸ್ ಭದ್ರಾವತಿ ಅರ್ಪಣೆ ಚಿತ್ನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸ್ ಎಲ್ ರಟ್ಟೆತ್ತ ಅಕೇರಿದ ಸುತ್ತುದ ಈ ಸಂಚಿಗೆ ನಿಕಲಿನ ಮಾತೆರೆಲ್ಲ ಅರ್ತಿ ಪಿಡಿತದ ಅರಣಿಗೆದ ಓಡಾಡಿ ಎದುಕೊಂಡಲೆ ಬಂದಲಿ ಒಂಜಿ ಲೇಸುಗ ಮಾಮಲ್ಲ ಸಹಕಾರ ಕೊಡ್ತೀರಿ. ಸಂತೋಷ್ ಟೂ ಸ್ಟಾರ್ ಐಸ್ ಭದ್ರಾವತಿಯಿಂದ ಅಂಡ ಐತ ಬಲದಿಂಜಾ ದಿನಕುಲು, ತೆರಾಣ ಕೂಟ ದಿನಕುಲು, ಕ್ಯಾಲ್ಸಿಪ್ರೆಡ್ tooth paste and tooth brush, ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತುಡು ಸಹಕಾರ ಕೊಡ್ತಾರೆ. ಮೆಕಾಯ್ ಬಿ ಎ ಪ್ಲೈವುಡ್ ನಂದಿನಿ, ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು, ಯಮುನಾ ಆಶಾ ಸಿಟಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗಳ ಉಡಲ ಗಂತದ ಸೊಲ್ಮೆನ್ ಪನೊಂದು ಈ ಒಂಜಿ ಪಂತನು ಸುರ್ಮಲ್ ಮಂಚಿತನ ಪೊರ್ತುರು ಪಂತದ ಕಲಕ ಜಪನಂಚಿತನ ಕಲಾವಿದೆರ್ನ ಆ ತಪ್ಪುಲೇನು ಪೂರ ಒಕ್ಕು ಒಕ್ಕುದು ನಾಡ್ದು ಎಡ್ಡೆಂತಿಲೇನು ಪೆಜಿ ಪೆಜಿದು ಜತ್ತದು ಪಂಡದು ತತ್ತಿನಲ್ಪ ಬಾಮಿದು ಬುದ್ಧಿ ಪಂಡದು ಅಕಲ್ನ ಕಲೆನು ಕೊಡಲಾತ್ ಎತ್ತರಗು ಮಿತ್ತರಗು ಮುಟ್ಟವರಂಚಿತ್ತಿನ ಮಾಮಲ್ಲ ಜಬದಾರಿನ ವಹಿಸೊಂದು ಆ ತೀರ್ಪುಗಾರರನ್ನ ಪೇಟುಡು ಮೂರ್ತಾತೇರು ಓಲಗಾತೇರು ನಮ್ಮ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ರಂಗದ ಪುಗಾರ್ತದ ರಡ್ಡು ದಿಗ್ಗಜ ಕಲಾವಿದರ ನಕುಲು, ನಿರ್ದೇಶಕರ ನಕುಲು, ಒಂಜಿ ಕಲಾ ಸಂಗಮದ ವಿಜಯ್ ಕುಮಾರ್ ಕೊಡಿಯಲ್ಬಾಡ್, ರಂಚನೆ ಚಾಪರ್ಕ ಕೂಟದ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ರಡ್ಡು ಜನಲ ನಿಕಲ ಮಾತೆರ ಪರವಾದ ಮೋಕೆ ದೂಡಾಡಿ ಎದುಕೊಂದಲ್ಲಿ ಇತ್ತ ಕಲಕ ಜಪ್ಪರೊಲ್ಲೇರು ಭಾವನಾ ಕಲಾವಿದರು ಉಡುಪಿ. ಸಂಗತಿ ದಾದಂದ ಪಂಡ ಒಂಜಿ ಪೊಣ್ಣನ ಬಗೆಟ್ಟು. ಒರ್ಂಬ ತಿಂಗೊಲ್ದ ದಿಂಜಲು ಗರ್ಭನು ಬಂಜಿಡು ತುಂಬೊಂದು ಕರ್ಲ ಕೊಡಿಟ್ಟು ಕರ್ನೆತ್ತೆರು ಜಪುಡವಾದು ಯಮ ಬೇನೆನು ದುಡಿ ತುಚ್ಚಿದು ಸೈಸೊಂದು ಭೂಮಿಗೆ ತನ್ನ ಬಾಲೆಗೆ ಜನ್ಮ ಕೊರ್ಪಿನಂಚಿತ್ತಿನ, ಭೂಮಿದ ಬೊಲ್ಪುನು ತೋಜವನಂಚಿತ್ತಿನ, ಉಸುಲುನು ಕೊರ್ಪಿನಂಚಿತ್ತಿನ ಅಪ್ಪ್ಯಾದ ಆ ಪೊಣ್ಣು ಪೋಲು. ಅಂಚಿತ್ತಿನ ಪೊಣ್ಣಗ್ಲ ಬೇತೆ ಬೇತೆ ಪೊರ್ತುಡು ಬೇತೆ ಬೇತೆ ಸಮಸ್ಯೆಲ್ಲ ಬರ್ಪುಂಡು. ಒಂಜಿ ವಿಶೇಷವಾದ ನಂಗೆ ಮಾತ ಪೊಣ್ಣುಲೆಗ್ಲ ಬರ್ಪಿನಂಚಿತ್ತಿನ ಸಮಸ್ಯೆ ದಾದಂದ್ರೆ ತಿಂಗೊಲ್ದ ಸಮಸ್ಯೆ. ಅವು ನಿಜವಾದ ಸಮಸ್ಯೆ ಅತ್ತು, ಅವು ಒಂಜಿ ಪ್ರಕೃತಿ ಸಹಜವಾಯಿನಂಚಿತ್ತಿನ ಒಂಜಿ ಪ್ರಕ್ರಿಯೆ. ಅಂಡ ಆ ಪೊರ್ತುಡ್ಲ ಕೆಲವರು ಆ ಪೊಣ್ಣಗ್ ತ ಒಂಜಾತ್ ತೊಂದರೆ ಕೊರ್ಪಿನೆ ನಮ್ಮ ತೂಪ ಕೇನುವ. ಅವೇ ಒಂಜಿ ವಿಶೇಷವಾಯಿನ ಸಂಗತಿ ಪತ್ತೊಂದು ಬರೋಂದೆಲ್ಲರು ಎದುಕೊನುಗ ಭಾವನಾ ಕಲಾವಿದರು, ಉಡುಪಿದ ಕಲಾವಿದರೇನು. ಉಂಡನಾ? ಇಜ್ಜಿ, ಈ ಬರಮುಟ್ಟ ಕಾತೀನಿ. ದಾನೆ ಎನ್ನ ಮೋನೆ ತೋಜಿಂಡ ನಿಕ್ ಪೂಜಾ ಪೂಜಾ. ಇರುವ ವರ್ಷದಿಂಚಿ ಜಾದಿಜಿ ನನ್ನ ಗೊತ್ತುಜ್ಜಿ. ಸರಿ, ಒಣಸು ಬಲಸ್ಲ ಉಣ್ಕ. ನಿಕ್ಕಿತ ತಡದಾನೆ. ತುಲಾ, ಎನ್ನ ಪರ್ಸನಲ್ ವಿಷಯ ಪಾತೆರೊಡ್ಚಿ. ಎನ್ನ ಎನ್ನಾತೆಗೆ ಬದುಕೆರೆ ಬಿಡು. ಆವು, ಅಣ್ಣ ಒಂಚೂರು ಮರ್ಯಾದಿಡು ಬದುಕಲ. ಊರು ದಗಲು ಪಂಡೇರು ಈ ಊರಿ ಬಾಕಿ ಇತ್ತ ಈಲ ಇನಿ ಪಂಡ. ಸುಮಾ, ಸಂಬಳಂಡ? ಇಜ್ಜಿ, ರಡ್ಡು ದಿನ ಟಾಪುಂಡು. ದೊಡ್ಡ ದಿನ ಬುಡ್ದೆ ಬರ್ಪೆ. ಅಗತ್ಯ ಇಜ್ಜಿ. ಸಂಬಳ ಆಯ್ ಕೂಡ್ಲೆ ನಿನ್ನ ಕಾಸು ನಿಕ್ಕೆ ಪಾಡುವೆ. ಓಡಿ ಓಡ್ಚಿ. ಎಂಕ್ ಬೋಡ್ಗೆದಾಲೆಜ್ಜಿ ಕೋರ್ಜಿಡ ಗೊತ್ತುಂಡತ್ತ, ವಿಡಿಯೋ ವೈರಲ್ ಮಲ್ತ್ ಬಿಡ್ಪೆ. ಹಾ ಮಲ್ಪು. ಪೊಣ್ಣುಲೆಡ ಪ್ರೀತಿದ ನಾಟಕ ಗೊಬ್ಬುದು ಅಕ್ಲೆನ ಬದುಕು ಸರ್ವನಾಶ ಮಲ್ತದು ಐಟು ನಿಕ್ಲು ಖುಷಿ ಪಡೆವರು ಈ ಸಮಾಜದ ಆದರ್ಶ ವ್ಯಕ್ತಿಲು ಆಣುಲು. ದಾಯಗಲೆಗಂಚ ಚಿತ್ರಹಿಂಸೆ ಕೊರ್ಪ? ಎಂಕ್ಲೇನ ಎಂಕಲ್ ನಾಚಿಗೆ ಬದುಕೇರೆ ಬುಡ್ಲ. ಅವು ಎಂಕ್ ಅಗತ್ಯ ದಾಂತಿ ನಾವು ಎಂಕ್ ಕಾಸು ಬೋಡು. ಕೊರ್ಜಿಡ ಗೊತ್ತುಂಡತ್ತ. ಹ್ಮ್. ತುಲಾ, ಎನ್ನಲ ನಿನ್ನಲ ಸಂಬಂಧ ಕಡಿದು ರಡ್ಡು ವರ್ಷ ಆಂಡು. ಆ ನೀಡಿನಿ ಮುಟ್ಟಲ ಯಾನ ಬೆಂದಿನ ಕಾಸು ನಿನ್ನ ತಿಗಲೆಗೆ ದೀವೆರೆಗಾಂಡು. ಎನ್ನ ಮಾನವನು ಕಲೆಯ ಇತ್ತೆ ಎನ್ನ ಬದುಕನ ಇಂಚಿನ ಪರಿಸ್ಥಿತಿ ವಾ ಪೊಣ್ಣಗ್ಲ ಬರ್ರೆ ಪಲ್ಲಿ ಬಂದು ಎನ್ನುವೆ. ಎಂಕ್ ನಿನ್ನ ಹರಿಕತೆ ಅಗತ್ಯ ಇಜ್ಜಿ. ಸರಿ, ರಡ್ಡು ದಿನ ಬುಡ್ದು ಬಲ, ಕಾಸು ಕೊರ್ಪೆ. ಸರಿ, ಬರ್ಪೆ, ಓದು ಬರ್ಪೆ. ಸುಮಾ, ದಾಯಗೆ ನಿಕ್ಕಿಂಚಿತ್ತಿನ ಬದುಕು? ತುಲ, ಈ ಎನ್ನನಿ ಎಲ್ಲಿಡ್ದು ಮಲ್ಲ ಮಲ್ತ ಪಂಡದು ಎನ್ನ ಮಾತ ವಿಷಯ ಪಾತೆರ್ನ ಹಕ್ಕು ನಿಕ್ಕಿಚ್ಚಿ ಗೋವಿಂದ. ಹಕ್ಕು ಅಂದು ಸುಮಾ, ಎಂಕ್ ದಾಲ ಹಕ್ಕಿಜ್ಜಿ ಪಂದು. ಇರು ವರ್ಷ ಪಿರೌಡಿ ಯಾನ್ ಎಣ್ಣುದು ಎರಡ ನಿನ್ನನ್ನು ಕಕ್ಕೆ ಕರಿ ನಾಯಿ ತಿಂದು ಬೊತ್ತು. ರಡ್ಡು ವರ್ಷದ ಬಾಲೆಯಿ ನಿನ್ನ ಅಪ್ಪೆ ಅಮ್ಮೆ ತೀರಿಯೇರಿ. ಎಡ್ಮ ವರ್ಷ ಎಂಕ್ ಪ್ರಪಂಚದ ಜ್ಞಾನನೇ ಇತ್ತಿಜಿ. ಆಂಡಲ ಪುರುಬಾಲೆ ನೀನನು ಎನ್ನ ಮಟ್ಟೆಲಿಡು ಪಾಡ್ದು ತಾಂಕಿಯೆ. ಕುಂಟುಡು ನೀನನ್ನು ಬೆರಿಕ್ ಕಟ್ಟೊಂದು ಎರಡೆರಡ ನಟದು ಹಕ್ಕುಲು ಬಣ್ಣಿನ ಬ್ಯಾಲೆ ಮಾತ ಮಲ್ತದು. ನಿನ್ನ ಮೋನಿಡು ಪೊರ್ಲು ತೂವೋಡು ಪಂಡುದು ಆಸೆಡು ನಿನ್ನನ್ನು ಕಣ್ಣಿಡು ಕಣ್ಣು ಅದು ತೂಯೆ. ರಾತ್ರಿ ಪಗೆಲು ಬ್ಯಾಲೆ ಮಲ್ತದು ನಿನ್ನ ಕಾರ್ದ ಮಿತ್ತು ಉಂತು ನಾತು ನಿಕ್ಕ ಬರವು ಸರವುಲ ಕಲ್ಪಾಯ. 4 ವರ್ಷ ನಿಕ್ ಒಂಜಿ ದಿನ ಗೊಬ್ಬೊಂದು ಗೊಬ್ಬೊಂದು ಚಿಮುಣಿದ ದೀಪನು ಎನ್ನ ಮೋನೆಗೆ ಕಬ್ಬೆ ಬಾಡಿಯ. ಐತೊಟ್ಟುಗು ಕಣ್ಣುಲ ಒಂಚೂರು ಇತ್ತಿನ ಎನ್ನ ರೂಪುಲ ಹಾಂಡಲ ನಿನ್ನ ವಿತ್ತು ಬೇಜಾರಾತಜಿ. ತಾಟಿ ಬೊಟ್ಟುದು ಎನ್ನ ಬೇನೆ ನೀ ಖುಷಿ ಪಡೆ ಒಂದಿತ್ತ. ನಿನ್ನ ಮೋನಿಡು ತೆಲಿಕೆ ತೂದು ಎಂಕು ಖುಷಿಯ ಒಂದಿತ್ತುಂಡು. ಎನ್ನ ಬೇನೇನು ಮಾತ ಮತ ತಂದಿತ್ತೆ. ಎನ್ನ ಮಾಮಿನ ಮಗಲು ಹಕ್ಕಡು ನಿನ್ನನ್ನು ಮದಿಮೆ ಆವಡು ಪಂದು ಎಣ್ಣಿಯೆ. ಹಾಂಡನಿಕ್ಕೆ ಇಷ್ಟ ಇಜ್ಜಿ. ಯಾನು ಬಯಕದಿನಿ ನಿನ್ನ ಸೌಂದರ್ಯ ನತ್ತು ಕಿನ್ನಿಡ್ದಿಂಚಿ ಯಾನು ಬಯಕದಿನಿ ನಿನ್ನ ಮೋಕೇನು. ಹಣನಿಕ್ಕವ ಅರ್ಥನೇ ಆತಿಜಿ. ಎನ್ನ ಮೋನೆ ತೂವನಗ ನಿಕ್ಕ ಉರುವ ಆಯರೆ ಶುರುವಾಂಡು. ಎನ್ನ ಈ ಕಂಚಿನ ಮೋನೆ ತೂವನಗ ನಿಕ್ಕ ಹೇಸಿಗೆ ಆಯರೆ ಶುರುವಾಂಡು. ಅಂಡ ಈ ಮೋನೆ ಪೊಸುದಿನಿ ನಿನ್ನಡ್ದು ಪಂಡು ನಿಕ್ಕ ಗೊತ್ತೇ ಆಯ್ಜಿ ಸುಮಾ. ಬಿಡು, ಎಂಕ್ ನಿನ್ನ ಖುಷಿ ಮುಖ್ಯ. ಇತ್ತೆ ಈ ನಿನ್ನ ಕಾರ್ದ ಮಿತ್ತು ಉಂತುದ ಯಾನ್ ನಿಕ್ಕ ಅಡ್ಡ ಒಂದು ಲೆನದಾನೆ. ಯಾನ್ ಎಂಚಾಂಡಲ ಬದುಕುವೆ. ಪಾರ್ಕ್ಡ್ ಕಡ್ಲೆ ಮಾರ್ದಾಂಡಲ ಯಾನ್ ದಿನ ಗೆಪ್ಪುವೆ. ನನ್ನೊಡ್ದು ಬೊಕ್ಕ ಯಾನ್ ನಿನ್ನೊಟ್ಟಿಗೆ ಇಪ್ಪುಜಿ. ನಿನ್ನ ಬದುಕಿಗೆ ಯಾನ್ ಅಡ್ಡ ಆಪುಜಿ. ಆಡ ಒಂಜಿ ಪಾತೆರ ಮರ್ಲುಡು ಬದುಕನ ಹಾಳು ಮಲ್ತನಡ. ಕನ್ನಡಿ ಇಡೀ ಇತ್ತನ ಮಾತ್ರ ಪೊರ್ಲು ದರಿಂಡ ಕುಪ್ಪಿದ ಚೂರು. ಈ ನೀಡ್ದು ಬೊಕ್ಕ ಯಾನ್ ನಿಕ್ಕ ಅಡ್ಡ ಆಪುಜಿ. ನಿನ್ನ ಬದುಕದ ಬಗ್ಗೆ ಪ್ರಶ್ನೆ ಮಲ್ಪುಜಿ ಸುಮಾ. ಕಾರ್ತಿಕ್, ಇದ ಇಡೆ ಬತ್ತ. ದಾಯಕ್ ಸುಮ ಬರ್ರೆ ಬಲ್ಲಿತ್ತಿನ ಒಲೆಯಾನ್ ಬರ್ಪಿಂದಾಲ ಪೊಸತತ್ತ. ಕಾರ್ತಿಕ್, ಏನಕ್ಕೆ ಎಕ್ಕಡನೆ ಪಂತೇತ ಎನ್ನ ಮನಸ್ಸು ಸಮಾಯಿಚಿ ಈ ಇಲ್ಲದಡೆ ಬರೋಡ್ಚಿ ಅಂದ್ ಪಂಡೇತ. ಈ ಪಂಡಾಂಡ ಎನ್ನ ಮನಸ್ಸಿಗೆ ನೋಡತ ಇಂದ ಸುಮ ಮಸ್ತ್ ಆಶೀರ್ವೇದ ಆಪು ಜಂದು ಪನೊಚ್ಚಿ. ಕಾರ್ತಿಕ್, ಇಂದ ಕೈ ಮುಗಿದ್ ಪನೊಂದುಲ್ಲೆ. ಇಂದ ಎಂಕಿ ಮಸ್ತ್ ಬೇರೆ ಬೇನೆ ಅರ್ಥ ಮಲ್ತನು ಕಾರ್ತಿಕ್. ಅಂಚಂಡ ಎನ್ನ ಮೋಕಿಗೆ ಅರ್ಥ ನಿಜ. ಕಾರ್ತಿಕ್, ಅಂಚ ಇಂದ ಸುಮ ಅಂಚ ಅಂಚ ಅರ್ಥ ಮಲ್ಪೊಡ್ಚಿ. ಕಾರ್ತಿಕ್. ಯಾನ್ ಪನ್ನಿನಕೇನ್ ಬಲ ಸುಮ. ಬಿಡು, ಸುಮ. ಕಾರ್ತಿಕ್, the. ಬಿಡು ಕಾರ್ತಿಕ್. ಸುಮ. ಕಾರ್ತಿಕ್. ಸುಮ. ಏಯ್, ಒಂದು. ಕಾರ್ತಿಕ್. The. Karthik, ತುಲಾ ಯಾನಿಕ್ ಎಲ್ಲ ದಿಕ್ವೆ ಪೋಲ ಕಾರ್ತಿಕ್. ಸುಮ ಯಾನ್ ಪನ್ನಿನಕೇನು ಅರ್ಥ ಮಲ್ಪೊಡ್ಚಿ. ಬುಡ್ಸಿ ಬುಡ್ಸಿ ಕಾರ್ತಿಕ್, ಬುಡ್ಸಿ. ಸುಮ ಸುಮ. ಏ, ಎನನ್ನು ಕೆರ್ರೆಕ್ತೀಯನಾ? ನಿನ್ನ ನಾನು ಬಿಡ್ಪುಜಿ, ನಿನ್ನ ಜೈಲಡ್ ಕುರಿಯು ಲಕ್ಕ ಮಲ್ಪ. ನಿನ್ನನ್ನು ಬಿಡ್ಪುಜಿ ಸುಮಾ, ನಿನ್ನನ್ನು ಬಿಡ್ಪುಜಿ. ದಾಯಿಗಂಚ ಮಲ್ತ ಮಾನವರಿ ಪೋನ್ರಿ. ಅಂಚ ಬಂಡ ಇರೇಗರ್ಥ ಒಂದು ಪೊಣ್ಣುಲು ಪ್ರೀತಿ ಪ್ರೇಮದ ವಿಷಯಡು ತಪ್ಪು ಮಲ್ಪುವೆರು, ಆಣಲು ಎಂಕ್ಲೇನು ಯೂಸ್ ಮಲ್ತೊಂಬೇರು. ಆಂಡ ಮೋಕ್ಯದ ವಿಷಯಡು ಎಂಕಲು ಬೇಗ ಕಾರು ಜಾರುವ. ಅಂಚಾಣ ಇಂಚಿನ ತಪ್ಪು ಈ ಮಲ್ದಿನೆಜ್ಜಿ. ಕಾರ್ತಿಕ್ ನಿನ್ನ ಫಸ್ಟ್ ಬಾಯ್ ಫ್ರೆಂಡ್. ಅತ್ತು ದುಂಬುಲವರಿಯನು ಯಾನು ಮೋಕೆ ಮಲ್ದೆ. ಆಂಡ ಯಾನಾದು ಎನ್ನ ಮನಸ್ಸನ್ಲ ದೇವನ್ಲ ಕೊರ್ಪಿನೈಕ್ಲ, ಯಾನು ಬೊಡ್ಚಿ ಪಂಡಡಲ ಎನ್ನ ಮೈ ಮುಟ್ಟುನೈಕ್ಲ ವ್ಯತ್ಯಾಸ ಉಂಡತೆ. ಇಪ್ಪು ಆಂಡ ಕಾರ್ತಿಕ್ ನಿನ್ನ ಲವರ್, ಆಯಾಗ ಜೀವ ಪೋಪಿಲಕ್ಕ ಹಲ್ಲೆ ಮಲ್ದಾತ. ನಿನ್ನ ಲೈಫ್ ನೀಯೇ ಹಾಳು ಮಲ್ತೊಂದ ಅನಿಸೊಂದಿಜ್ಜ? ಲೈಫ್ ಬದುಕು ಅಂಚ ಪಂಡ ಒಟ್ಟೆ ಕಾವಲಿಡು ದೋಸೆ ಮೈತಿಲಕ್ಕ ಅಂಚಿ ದೋಸೆ ಲೈಚಿ ಇಂಚಿ ದಿಕ್ಕೆಲಡು ತೂಲಾರ್ಲುಚಿ ಕರಿಂಚಿ ದಿನ ಬದುಕು ಬಡವಡ ಗಂಜಿ ಪರೋಲಿ ತೆಲಿ ಪರೋಲಿ. ಅಂಡ ಮನಸ್ಸದ ಬೇನೇನು ಏರ ಅತ್ತ ಮಲ್ತೊಂಬೇರು. ಸರ್. ಹಾ ಬಲೆ ಕುಲ್ಲೆ. ಸರ್ ಮೂಲು ಗೊತ್ತುಂಡು ಎನ್ನ ಮಗನ ಬದುಕನ್ನು ಹಾಳು ಮಲ್ಪರೆ ಬತ್ತಿನಾಲ್ ಮಾರಿಯದ್ದ ಅಂತಿನಾಲ್. ತುಲೆ ಇನ್ಸ್ಪೆಕ್ಟ್ರೆ ಮೊಲೆಗೆ ಒಂಜಿ ನಾಲೈನ್ ಕೇಸು ಪಾಡ್ದು ಉಲಾಯಿ ಕುಲ್ಲಾಲ ಕಲ್ ಮಲ್ಪಲೆ ಕಾಸು ಅಂತ ಖರ್ಚಾಡಲ್ಲ ಮಲ್ಲೆಜ್ಜಿ. ಹಾ ಸರ್, ಎನ್ನಂಚಿನಾಲು ಜೈಲಿಡೆ ಪೊಡು ಇಂಚಿನ ನರಕ ಅನುಭವಿಸಿನಿರ್ದು ಜೈಲಡು ಗಂಜಿ ಗಂಜಿ ತೇಲಿ ಪರ್ಪಿನಾನೇ ಎಡ್ಡೆ. ದಾದಯ ನಿಕ್ಕ ಮರಲ್ ಬಸದುಂಡ ಎನ್ನ ಮಗನ ಬದುಕನ್ನು ಹಾಳು ಮಲ್ಪರೆ ದಾಯ ಬತ್ತಾಯಿ. ಉಂದೆ ಪಾತೆರುನು ಯಾನ್ ತಿರ್ಗಾದಿರ್ನ ಮಗಟ ಕೇಳಾಡ ಉತ್ತರ ಇಚ್ಚತೆ ನಿಕ್ಲು ಕಾಸುದಗಲು ವಾ ಕುಟ್ಟೆಲ ವಿಷಯ ನಾಡಲ ಮುಚ್ಚಾದ ಪಾಡುವರು. ಎಂಕ್ಲೇನ ಮಾನೊನ್ಲ ಪ್ರಾಣೊನ್ಲ ನಿಕ್ಲು ಬಿಲೆ ಕಟ್ಟುವರು. ನಿಕ್ಕಿ ಜಂಜಾಟ ಮಾತ ಬುಡ್ದು ಏನೆಲ್ಲ ಮದ್ಮೆ ಅದು ಸುಖ ತುಪ್ಪಲೆತ. ಈರಾಪರ ಆಪುಜರದೆ ಎನನು ಮದ್ಮೆ ಆಪೆ ಪಡದು ಎನ್ನ ಕೈತ ಮಿತ್ತು ಭಾಷೆ ತೀತು ಪೋತಿನಗಲು ರಡ್ಡು ಜನ ಇತ್ತಲ ಎನ್ನ ಮೈತ ಮಿತ್ತು ಉರಿಲ್ದ ಪೋಪೆರು. ಅಣ್ಣ ಮನಸ್ಸು ದೊಟ್ಟುಗು ಪಾತೆರುಜರು. ಎಡ್ಮ ವರ್ಷ ಒಪ್ಪನಗ ಎನನು ಒರಿ ತಾಂಕುವೆ ಪಂಡದು ಲೆತ್ತೊಂದು ಪೋಯೆ. ಎನ್ನ ದೇಹ ಬುಲೆಯೊಂದೆ ಬತ್ತುಂಡು. ಎನ ಕೈ ಎನ್ನ ಮೈತ ಮಿತ್ತು ಪರಪೆರೆ ಶುರುವಾತು ಇತ್ತುಂಡು. ಅವು ದಾದಾ ಪಂಡದು ತೆರೆನಗ ಎನ್ನ ಜವನಾದಿಗೆ ಕಟ್ಟೆ ಕಡೆದಾತುಂಡು. ಎನ್ನ ಜವನಾದಿಗೆ ಕಟ್ಟೆ ಕಟ್ಟಿದಾತುಂಡು. ಇಂಚಿನ ಬದುಕು ಪೊಡ್ಚಿ ಏನ್ ಸೈಪೆಂದು ಎನ್ನನಗ ಸರ್ ಮಯೂರ್ ಬತ್ತೆ ಎನ್ನ ಬದುಕದ ಮಾತ ಕತೆ ಎಲ್ಲ ಕೇಂಡೆ. ಯಾನ ಅಯ್ಯಕ ಶರಣಾಯೆ ಆಯ್ ಕೇಳಿನ ಮಾತವೆಲ್ಲ ಕೊರಿಯೆ. ಎನ್ನ ಮನಸ್ಸು ದೊಟ್ಟುಗು ದೇಹೊಲ್ಲ ಅಂಡ ಆಯೆ ಎಂಕಲ ಸೇರಿ ನಾ ವೀಡಿಯೋ ಮಂತೆ. ಸರ್, ಕಿತ್ತೆ ಕಾಸು ಕೊಡ್ಜಿಂಡ ವಿಡಿಯೋ ವೈರಲ್ ಮಲ್ಪುವೆಗೆ. ಒಂದು ಒಂದು ಮಾತ ಜಂಜಾಟೋಡು ಇದೇ ಬರಡು ಏನೇನು ಮೋಕೆ ಮಲ್ಪನ ಉಂಜ ಆಡು ಬೋಡಂದು ಏನನಗ ಈ ಕಾರ್ತಿಕ್ ಬತ್ತೆ. ಇಂಬೆಲ ಎನ್ನ ಬದುಕದ ಮಾತ ಕತೆಲ್ಲ ಕೇಂಡೆ, ಏನನು ನಂಬುಲ ಅಂದು ಪಂಡೆ. ಯಾನ ನಂಬಿ ಅಡ ಇಂಬೆ ಏನನು ಮೋಕೆ ಮಲ್ತೀನಿ ಕಮ್ಮಿ, ಈ ಅನ್ನ ದೇಹದ ಮಿತ್ತ ಬೇನೆ ಮಂತಿನೇ. ಈ ಬುಲ್ಪೊಡ್ಚಿ ಅತ್ ಒಂದು ದಲ ನಿಕ್ ಪೊಸ ತತ್ತ ಬೊಕ್ಕ ಕೋಡೆ ದಾಯ ಅಂಚ ಮಲ್ತೀನಿ. ರಜೆ ಬೋಡು ಸರ್, ಎಂಕಲೆಗ್ ರಜೆ ಕೊರ್ಲೆ. ಪೊಣ್ಣನ ದೇಹೊಡು ಬದಲಾವಣೆ ಆಪುಂಡು ಸರ್. ಅವೇನು ಎರಡಲ ಪನೆರೆಗ ಆಪುಜಿ. ಆ ಬೇಲೆನು ಎರೆಗ್ಲ ಪನೆರೆಗ ಆಪುಜಿ ಸರ್. ಇರೇನ ಮೆಗ್ದಿ ಹಲ್ದಿ ಅತ್ತಡ ಇರ್ನ ಅಮ್ಮಡ ಪೋದುಕೇನ್ಲೆ ಅಣ್ಣ ಆರು ಪಂಡೆರಡಲ ಆ ಬೇನೆ ಹಿರಿಗಾರ್ತ ಪೂಜಿ ಸರ್. ತಡೆಯರಿಗೆ ತೀರಂದಿನ ಬೇನೆ ಅನುಭವಿಸಿ ಅವನ ವೇದನೆ ಸರ್. ವರ್ಮ ತಿಂಗೊಲು ಒಂಜಿ ಬಾಲೆನು ಬಂಜಿಡು ತೀದು ಪೆದ್ದು ನಾವು ಒಂಜಿ ಲೆಕ್ಕಾಂಡ ಮೂಜಿ ತಿನೊಟು ಬರ್ಪಿನ ಆ ಬೇನೆನೇ ಒಂಜಿ ಲೆಕ್ಕ ಸರ್. ಖಂಡನೆ ಬೋಡಲಲ ಆವಡು ಬೊಕ್ಕಲಾಲ್ನ ಮೈ ಮುಟಿಯೇ ಪಂದಾಂಡ ಒಂದು ಬಲಾತ್ಕಾರ ಪಂಡದ ಕಾನೂನು ಪ್ರಕಾರ ಶಿಕ್ಷೆ ಆವಡು. ಬೊಡ್ಚಿ ಪಂಡ ಬೊಡ್ಚಿ, ನೋ ಮೀನ್ಸ್ ನೋ. ಪೊಣ್ಣನು ಭೋಗದ ವಸ್ತುವಾದ ತೂಪುಡು ಈ ಸಮಾಜ. ಅವೇನು ಮಾತ ಬೇನೆನ ನಿಂಗುದು ಉಪ್ಪು ನಾಲೆ ಒಂಜಿ ಪೊಣ್ಣು ಸರ್. ಸರ್ ಪಲ್ಲೆ ಸರ್, ಮದುವೆ ಅದು ಸುಖೋಟುಪ್ಪೊಲಿಯತ ಪಂಡರತ ಸುಖ ಪಂಡ ದಾದಾ ಸರ್. ಎನ್ನ ಬದುಕದ ಖಾಲಿ ಪುಸ್ತಕೊಡು ಮಾತಿಲ್ಲ ಬತ್ತದು ಖುಷಿ ಬತ್ತಿಲಕ್ಕ ಗೀಚದ ಪೋತೆರು. ಆಂಡ ಏರ್ಲ ಒಂಜಿ ಪೊರ್ಲುದ ಚಿತ್ರನು ಬರೆದು ಜರ ಸರ್. ಸರ್ ಎನ್ನ ದೇಹನು ಬಯಕಂದೆ ಎಂಕು ಮೋಕೆ ಬೋಡು, ಎಂಕು ಮೋಕೆ ಬೋಡು. ಆ ಮೋಕೆನು ಏರು ಕೊರ್ಪೆರು ಸರ್, ಏರು ಕೊರ್ಪೆರು. ಯಾನೊಲ್ಲೆ ಸುಮಾ. ಭಾವನಾ ಕಲಾವಿದರು ಉಡುಪಿ ಅಕಲ್ನ ಉಡಲಗಂತದ ಭಾವನೆ ಪಂಡ ಧ್ವನಿಪುಲೇನು ಒಂಜಿ ಎಲ್ಯ ನಾಟಕದ ಒರುಟು ಈ ಒಂಜಿ ಮಾಮಲ್ಲ ವೇದಿಕೆ ಹಿಡ್ದಿಯರು ಕುಸಿಯಾತ ನನ್ನ ಕೈ ಒಟ್ಟು ಸೇರಾವಲಿ ಸೊಲ್ಮೆಲು. ಇನ್ನೊಂಜಿ ಹೊಸ ಕಲಾವಿದೆ ಸುರುತ್ತ ಸರ್ತಿ ಒಂದು ನಾಟಕ ಬಲೆ ಬುಲಿ ಪಾಲೆಗೆ ಬೈದೇರು ಚಂದ್ರಕಲಾ ಪಂದಾರ್ನ ಪುದರ್ ಅರೇನು ಒಂಜಿ ಕೇಂದ್ರ ಬೈಕ್ವೆ ಇಂಚಪ್ಪ ಇಂಚಪ್ಪ ಒಂಜಿ ಕರಿನ ಒಂಜಿ ವಾರದ ಉಲೈಡ್ ಇಡೀ ಪ್ರಪಂಚೋಡು ಮಲ್ಲ ಮಟ್ಟದ ಸುದ್ದಿ ಮಲ್ತೊಂದುಂಡು. ನಮ್ಮ ತುಳುತಕುಲೆ ಹೆಚ್ಚಿನ ಕುಲು ಸೇರಿದ ಮಲ್ದಿನ ಚಿತ್ರ ಒಂಜಿ ಕನ್ನಡ ಸಿನಿಮಾ ಕಾಂತಾರ. ಕಾಂತಾರ ಡಾರ್ ಉಲ್ಲೇರು ತೂತಿಲ ಕಾಪಿಡಿ ಹೋಯ್ತಲ್ಲ ದೀಪಕ್ ರೈನ ಬಡಿದಿನ ಒಂಜಿ ಪಾತ್ರನು ಒಂಜಿ ಹಾಸ್ಯ ಪಾತ್ರ ಮಲ್ತಿದೇರು. ತೀರ್ಪು ಕೆನ್ವೆ ಡಾಕ್ಟರ್ ದೇವದಾಸ್ ಕಾಪಿ ಕಾಟಾಡ. ನಮಸ್ಕಾರ. ಭಾವನಾ ಕಲಾವಿದರು ಭಾವನಾತ್ಮಕವಾದ ಅಭಿನಯ ಮಲ್ದಾರು. ಎಡ್ಡೆ ಸ್ಕ್ರಿಪ್ಟ್ ಡೈ ಲಾಯ್ಕಿತ್ತು, ಎಡ್ಡೆ ಬರೆತೇರು, ಭಾರಿ ಮೀನಿಂಗ್ಫುಲ್ ಆದಿತ್ತನು. ಒಂಚೂರು ಪಿರ ಪೋಯ್ಲಕ್ಕೆತ್ತನು, ಒಂತೆ ನಾಟಕೀಯ ಪಿರ ಪೋಯ್ಲಕ್ಕೆತ್ತನು, ಬಟ್ ಅಭಿನಯ ಲಾಯ್ಕಿತ್ತನು. ಇರು ಕಾಂತಾರೋಡು ಕೂಲಿ ಒಂಜಿ ಸೆಟ್ ದೀತಿನ ತೀರೆಗೆ ಸೆಟ್ ದೀದ್ ಮಲ್ದಿನಿ. ಎಡ್ಡೆ ಮಲ್ದಾರು. ದೀಪಕ್ ರೈನ ಬಡಿದಿನ ಪಾತ್ರ, ಈ ಪಾತ್ರವನ್ನ ಲಾಯ್ಕ್ ಮಲ್ದಾರು. ಮಸ್ತ್ ಡೈಲಾಗ್ ಇತ್ತು, ಓಲ್ಲ ದಂಟದಿಜಿ ಪ್ರತಿಯೊಂಜಿಲ ಅಚ್ಚುಕಟ್ಟಾದ ಡೈಲಾಗ್ನು ಡೆಲಿವರಿ ಮಲ್ದಾರು. ಆ ಡೈಲಾಗ್ದ ಮೀನಿಂಗ್ ಪೂರ ಭಾರಿ ಪೊರ್ಲಿತ್ತು. ಎರಡು ಮೂಜಿ ಕಡಿಟ್ಟು ಅವು ಭಾರಿ ಅರ್ಥಗರ್ಭಿತವಾದಿತ್ತು, ಅವು ಮಸ್ತ್ ಖುಷಿ ಆಣಿಕೆ. ಪಕ್ಕ ಅಭಿನಯ ಮಾತೆರ್ಲ ಎಡ್ಡೆ ಮಲ್ದಾರು. ಒಂಚೂರು ನಾಟಕೀಯ ಮಿಕ್ಸ್ ಇತ್ತು. ನಾಟಕೀಯ ನಮ್ಮ ಐನಾತ್ ದೂರದಿದು ನೈಜತೆದಂಚಿ ನನ್ನ ಬತ್ತಂಡ ತೂನಗ ಎಂಕ್ಲೆಗ್ ಭಾರಿ ನ್ಯಾಚುರಲ್ ತೋಜುನು. ಓವರಾಲ್ ಮ್ಯೂಸಿಕ್ ಆವಡ್, ಪ್ರತಿ ಒರಿಯನಲ ಅಭಿನಯ ಆವಡ್, ಆರು ಮೋನೆಗ್ ದುವಾತಿನ ಅರ್ನ ಇರ್ನ ಡೈಲಾಗ್ದ ಅರ್ಥ ಭಾರಿ ಅರ್ಥಗರ್ಭಿತವಾದಿತ್ತು. ನೀರು ಪನ್ಪಿನ ಪ್ರತಿಯೊಂಜಿ ಪಾತೆರಲ ಒಂಜಿ ಸಮಾಜಕ್ಕೂ ಸುಧಾರಣೆಗೆ, ಸಮಾಜ ಸುಧಾರಣೆ ಆವಡು ಪನ್ಪಿನ ಒಂಜೊಂಜಿ ಆ ಡೈಲಾಗ್ ಇಟ್ಲ ಮೀನಿಂಗ್ಫುಲ್ ಇತ್ತನೆ. ಓವರಾಲ್ ಎಡ್ಡೆ ಮಲ್ದಾರು. ಒಂಜಿ ಅವ್ವೆ ಅಂಕ ತೋಜಿನ ಬಣ್ಣ ಒಂತೆ ನಾಟಕೀಯ ಜಾಸ್ತಿ ಇತ್ತನೆ. ಇರ್ನ ಸುಮನ ಪಾತ್ರೋಡು ಇಜ್ಜಾಂಡ್ ಇರು ಅರ್ಥಗರ್ಭಿತವಾದ ಮಲ್ದಾರು. All the best, good luck. ಬೊಕ್ಕಂಜಣ್ಣ ಎಂಕುಲು ಕೆಲವು ನಾಟಕ ಒಟ್ಟುಗ ಅಭಿನಯ ಮಲ್ತದ ಇತ್ತದ ತುಂಬು. ವಿಜಯಣ್ಣ ನಮಸ್ಕಾರ. ಭಾವನಾ ಕಲಾವಿದರಿಗೆ ಅರ್ನ ಪುದರೆಂಚಿನ ಪಂಡರ? ಚಂದ್ರಕಲಾ. ಚಂದ್ರ ಚಂದ್ರಕಲಾ ರಾವ್. ಚಂದ್ರಕಲಾ ರಾವ್ ಎಡ್ಡೆ ಅಭಿನಯ ಮಲ್ದಿರಾರ್, ಶೋಕ್ ಮಲ್ದಿರ್ ಅಭಿನಯ, ಎಡ್ಡೆ ಆ್ಯಕ್ಟಿಂಗ್. ಅರ್ನ dialogue delivery styled ಎಡ್ಡೆ ಮಾಡ್ಯುಲೇಷನ್ ಇತ್ತು. ಓಲ್ ಜಪ್ಪೋಡು, ಓಲ್ ಬುಲಿಪೋಡು, ಓಲ್ ಟಕ್ಕ ರೋಷ ಬರೋಡು, ಅವು ಪೂರ ಅರ್ನ ಆ್ಯಕ್ಟಿಂಗ್ ಇತ್ತು. ಎಡ್ಡೆ ಆ್ಯಕ್ಟರ್ ಆಪುನ, ಆ್ಯಕ್ಟ್ರೆಸ್ ಆಪುನ ಅಂಚಿನ ಒಂಜಿ ಲಕ್ಷಣ ಉಂಡಾರಡ ಮಸ್ತ್. ರಡ್ಡ್ ತಪ್ಪುಲು ಇತ್ತುಂಡು ಇರ್ನ ಡೈಲಾಗ್. ಒಂಜಿ ಮೈ ಅವು ಪೂರ ಟೀಮ್ ದಕ್ಕುಲು ಮಲ್ಪುನ ಅವಲ ಒಂಜಿ ಸಲ ಬತ್ತನ ಮಲ್ಲತ್ತು ಸುಮಾರು ಒಂಜಿ 10 ಕಡೆಟ್ ಬರ್ಪುಂಡು ಮೈ ಪನ್ಪರ ಮೈ ಅತ್ತು ಮೇಯ್ ಎಂದೇ ಪನೋಡವು ಮಸ್ತ್ ಹಾಕೊಂಡು ನಾನೊಂಜಿ ದೇಹ ಹೊರ ಬತ್ತನ ಮಲ್ಲತ್ತು ಮಸ್ತ್ ಸಲ ದೇಹ ಉಂಡು ಆ ದೇಹಗ್ ನಮ್ಮ ತುಳುತನೆ ಶಬ್ದ ಕೊರಂಡ ಅವು ಇರ್ ಪೊರ್ಲು ಅಭಿನಯದೊಲೆ ಆ ರಡ್ಡು ತಪ್ಪು ಇರ್ನ ಹಾಕೊಂಡಿತ್ತು ನಾವು ಅವೇನು ಒಂಚೂರು ನೆಕ್ಸ್ಟ್ ಆನಕಲ್ಲ ಸರಿ ಮಲ್ಪಲೆ ಇರೆಗ್ ಮಸ್ತ್ ಸ್ಕೋಪ್ ಇತ್ತು ಅವೇನೀರು ಎಡ್ಡೆ ಬಳಕೆ ಮಲ್ತೊಂದಾರ ಒಂಜಿ ಪ್ರಾಪರ್ಟಿ ತಿರ್ತು ಬೂರ್ನ ವಿಷಯ ಅವಡು ಕೆಲವು ಡೈಲಾಗ್ ಪಂಚುಲು ಎನ್ನ ಮಿತ್ತ ಪೂರ ಗೆರೆ ಪಾಡೊಂದು ಪೋಯಿರಿ ಏರ್ಲ ಚಿತ್ರ ಬುಡುಪಾಯಿ ಬುಡುಪಾಯಿಜೇರ್ ಅಂಚಿನ ಒಂಜಿ ಅರ್ಥಗರ್ಭಿತವಾಯಿನ ಸಂಭಾಷಣೆಲಿ ಇತ್ತುಂಡು ಸಂಭಾಷಣೆ ಇರು ಬರತೀನಿ ಇರು ಬರತ್ತೇನ ಸೂಪರ್ ಬರತಾರೆ ಸಂಭಾಷಣೆ ಎಡ್ಡೆ ಬರತಾರೆ ಇರು ಮಸ್ತ್ ಎಡೆಡ್ಡೆ ಅಂಚಿನ ಲೈನ್ಸ್ ಇತ್ತುಂಡು ಇರೆಗ್ ಸಂಭಾಷಣೆ ಎಡ್ಡೆ ಇತ್ತುಂಡು ಆಂಡ ಇರ್ನ ಡೆಲಿವರಿ ಸ್ಟೈಲ್ ಓಲ್ಡ್ ಪ್ಯಾಟರ್ನ್ ಒಂಚೂರು ಈತ ಅರೆಗೀರ್ ಎಂಚ ಪಂಡು ಕೊರ್ತಾರೆ ಒಂಜಿ ಮಾಡರ್ನ್ ಆದ್ ಆ ಟೈಪ್ ಇರ್ನ ಸಂಭಾಷಣೆ ಪಂತೋರ್ಡ ಇರ್ನ ಪಾತ್ರ ನಲ್ಲ ಲಕ್ಕದ ಬೈದು ಸಂಭಾಷಣೆ ಎಡ್ಡೆ ಇತ್ತುಂಡು ಇರ್ನ ಇರ್ನ ಡೆಲಿವರಿಡ್ ಓಲ್ಡ್ ಸ್ಟೈಲ್ ಇತ್ತುಂಡು ಇನ್ಸ್ಪೆಕ್ಟರ್ನ ಸಂಭಾಷಣೆಡ್ ಓಲ್ಡ್ ಸ್ಟೈಲ್ ಇತ್ತಿಜಿ ಅರೆಗ್ ಡೈಲಾಗ್ ಕಮ್ಮಿ ಇತ್ತು ಇತ್ತಿನೇನು ಮಲ್ದಾರೆ ಆಂಡ ಅರೆಗ್ ಸುಧಾರ್ರೆ ಮಸ್ತ್ ಶಾರ್ಟ್ ಟೈಮ್ ಯಾವ ಅರ ರೆಡಿ ಉಲ್ಲೇರು ಪಕ್ಕಾ ಉಲ್ಲೇರು ಬುಕ್ ಒಂಜಿ ಕಲೆಕ್ಷನ್ಗೆ ಬರ್ಪಾರತ್ತೆ ಇರು ಇರು ಏನ ಪುದರ್ ಇರ್ನ ನಿತಿನ್ ಶೆಟ್ಟಿ ಮಸ್ತ್ ಡೆವಲಪ್ ಆವಡು ಇರ್ನ ಪಾತ್ರ ಇರ್ನ ಪಾತ್ರ ಎಡ್ಡೆ ಪಾತ್ರ ನೆಗೆಟಿವ್ ಶೇಡ್ ಇತ್ತಿನ ಆಂಡ ಇರೊಂಚೂರು ರಿಹರ್ಸಲ್ ಕಮ್ಮಿ ಇತ್ತಿಲೆಕ್ಕ ಡೌಟ್ ಡೈಲಾಗ್ ಕೊರ್ಲಕ್ಕ ಇತ್ತನ ಇರ್ನ ಇರೆಗ್ ಇತ್ತಿನ ಸ್ಕೋಪ್ ಬತ್ತು ಪೋಪುನ ಒಂಜಿ ಪೆಟ್ಟು ತಿಂದು ಪೋಪುನ ಮಲ್ದಾರ್ ಇರ್ ಎಡ್ಡೆ ಮಲ್ದಾರ್ ಇತ್ತಿನ ಪೂರಕ ಪಾತ್ರ ಇತ್ತಿನ ಅವಕಾಶ ಮಲ್ದಾರ್ ಒಂಜಿ ಎಡ್ಡೆ ಥೀಮ್ ಇತ್ತು ನೆತ್ತೊಲೈ ತಾನು ಪ್ರೀತಿ ಮಲ್ಪನಕ್ಲೇನು ಪ್ರೀತಿ ಮಲ್ಪನ ಹಿಡಿದು ತನ್ನನ್ನು ಪ್ರೀತಿ ಮಲ್ಪನಕ್ಲೇನು ಮದುವೆ ಅಲ್ಲ ಪನ್ಪುನ ಒಂಜಿ ಥೀಮ್ ಇಡೀ ನೆತ್ತ ಅದೇ ಟೋಟಲ್ ಸಂದೇಶ ಅವು ಎಡ್ಡೆ ಇತ್ತಂಡು ಸಂದೇಶ ಬೊಕ ಎಡ್ಡೆ ಒಂಜಿ ಪೊಣ್ಣನ ಬೇನೆದ ಬಗ್ಗೆ ಇನಿಮುಟ ಏರ್ಲ ಚಿತ್ರಣ ಕೊರ್ರೆ ಪ್ರಯತ್ನ ಮಲ್ದಜೇರ್ ಬಾರಿ ಧೈರ್ಯೋಡು ಮಲ್ದಾರ್ ಪೊಣ್ಣನ ಆ ಬೇನೇನು ಪನಿಯರೆ ಒಂದು ಅಂಜಿಕೆ ಪೊಣ್ಣು ನಾಚಿಕೆ ಪೊಣ್ಣು ಪೂರ ಬಟ್ ಧೈರ್ಯೋಡು ಕೊಡ್ತಾರೆ ಆ ಪಾತ್ರನ ಮಲ್ದಿನ ಅರೆಗೆ ಸಲ್ಯೂಟ್ ದಯಪಂಡ ಮಾತಿರ್ಲ ಅವೇನು ಒಪ್ಪುಜೇರು ಆ ಪಾತ್ರ ಮಲ್ಪೆರ ಆ ಬೇನೇನು ಪನಿಯರ್ ರಿಯಲ್ ವಿಷಯನ ಪನ್ರೆ ಒಪ್ಪುಜೇರು ಮಲ್ದಾರ್ ಒಂಜಿ ವಿಜಯಣ್ಣ ಇರ ಪಾತ್ರ ದೊಡ್ಡಗು ಒಂಜಿ ಪೊಣ್ಣನ ತಿಂಗೊಲ್ದ ಸಮಸ್ಯೆ ಎಂದು ಪನ್ಪನಮ್ಮ ಇಡೀ ಮಹಾಭಾರತದ ಕಥೆಗೆ ಮೂಲ ಆಪಿಲ್ಲ ಅವೇ ಖಂಡಿತ ಖಂಡಿತ ದ್ರೌಪ ಅವು ಗೊತ್ತಿತ್ತನಲ್ಲ ಏರ್ಲ ಅವೇನು ಕೊರ್ರೆ ಧೈರ್ಯ ಮಲ್ದಜೇರು ದ್ರೌಪದಿನ ರಾಜ್ಯಸಭೆಗೆ ಲೆತೊಂಬನ್ನಾಗಲ ಅಲೆಗ್ಲ ಅವೇ ಸಮಸ್ಯೆ ಇತ್ತನಿಗೆ ಖಂಡಿತ ಆ ಧೈರ್ಯ ಮಲ್ದಿನೇ ನಿಕ್ಲೆಗ್ ನಾನೊಂಜಿ ಸಲ್ಯೂಟ್ ನಿಕ್ಲೆಗ್ ಟೀಮ್ ನಿಕ್ಲೆಗ್ ಬಟ್ ಯಾನ್ ಪಣ್ಣ ಪಾಯಿಂಟ್ಸ್ನ ಕರೆಕ್ಷನ್ ಮಲ್ತೊನ್ಲೆ ಮಾತ್ರ ಓಕೆ ಗುಡ್ ಲಕ್ ಸೊಲ್ಮೆಲ ವಿಜಯಣ್ಣ ಇತ್ತೆ Santosh two star rice Bhadravati ಮುಗ್ಲು ಕೊರ್ಪಿನ ಚಿತ್ತಿನ ಅರಿತ ಚೀಲ 10 ಚೀಲನು ಈ ಕೂಟದ ಕಲೆಗೆ ಒಟ್ಟು ಕೊರೊಂದಲ್ಲ ಆಯ್ತ ಒಟ್ಟುಗು ತುಳುವೆರ್ನ ವಿಶೇಷವೈನ ತೆನಸು ಬಜಿಲು. ಈ ಪೊರ್ತುಡು ನಂಗೆ ಒತ್ತುಡು ಸಹಕಾರ ಕೊರೊಂದು ಚಿತ್ತಿನ B A plywood, McCoy, Yamuna Asha city, Sun premium refined sunflower oil, Citadel developers ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲೆಗ್ಲ ಸೊಲ್ಮೆನ್ ಬನೊಂದು ತೀರ್ಪುಗರ್ನ ತೀರ್ಪುಗಾರರಿಗೆ ಅಭಿನಮಲ್ತಿನ ಕಲಾವಿದರಿಗೆ ತುಯಿನ ನಿಕಲೆಗ್ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಬನೊಂದು ನಿನಿತೆ ಗಿರ್ದಾಗ ಪುವ ಸೊಲ್ಮೆಲು.